ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಈ ಸಮಯಡು ಮಾತರ್ನಲ ಸುಖ ಸಂಪತ್ತುನು ಪಂಚವಿಕಾರ ರಾವಣೆ ದಿವಾಲಿ ಮಲ್ತದೆ. ನಿಕುಲು ಇತ್ತೆ ರಾವಣೆ ಪನ್ಪುನ ಶತ್ರುಣಮಿತ್ತು ವಿಜಯಾದ ಜಗಜ್ಜೀತ ಬರು. ಪ್ರಶ್ನೆ: ಇತ್ಯದ ಜಗತ್ತಡು ವಾಹ ಪಾತ್ರದ ಬಗ್ಗೆ ಮಸ್ತ್ ಎಚ್ಚರಿಕೆನು ದೀವೊಡಾಪುಂಡು. ಉತ್ತರ: ಇತ್ಯದ ಜಗತ್ತು ಮಸ್ತ್ ಹಾಳಾದ ಹೋತುಂಡು. ಹಾಲು ವಿಚಾರನು ದೀವೊಂದು ಕೆಲವು ಸರಿ ಗುಂಪು ಮಲ್ತೊಂದು ಬರ್ಪೇರು. ಅಪಗ ಅಕಳಿಗೆ ಪನ್ಲೆ ಕ್ಷಮೆ ಮಲ್ಪಲೆ ಎಂದು ಇತ್ತೆ ಏರ್ಲ ಬೀಕೆ ಇಜ್ಜಿ ನಾಡಿ ತೂದು ಔಷಧಿನು ಕೊರಡು. ಒಂಜಿ ವೇಳೆ ಯೋಗ್ಯ ಜಿಜ್ಞಾಸುವಾದಿತ್ತೆರಡ ಅಕುಲಾದೆ ಒಂಟಿಯಾದ ಬತ್ತದು ಪ್ರೀತಿರ್ದು ತೆರಿಯುನೇರು. ಕೆಲವರೆ ತಮಾಸೆ ಮಲ್ಪುನ ವಿಚಾರೊಡ್ದುಲ ಬರ್ಪೇರು. ಆಯ್ನೆರ್ದವರ ಮಸ್ತ್ ಎಚ್ಚರಿಕೆ ಎಡುಪೋಡು. ಪಾತ್ರೆರಿಗೆ ಮಾತ್ರ ದಾನನು ಕೊರಡಾಪು. ಗೀತೆ: ಅಪ್ಪೆ ಅಮ್ಮನ ಆಶೀರ್ವಾದನು ಪಡೆಲೆ. ಓಂ ಶಾಂತಿ. ಸೇವೆಗೆ ಸರ್ವಿಸ್ ಪಂದಲ ಸಹ ಪನ್ಪೇರು. ಸುರುಕು ಅಪ್ಪೆ ಅಮ್ಮ ಸೇವೆನ ಮಲ್ಪೇರು. ಇತ್ತೆ ತೂಲೆ ಪ್ರತ್ಯಕ್ಷವಾದ ಮಲ್ತೊಂದುಲ್ಲೆರತ್ತೆ. ಇತ್ತೆರ್ದೆ ಮಾತಾ ಕಾಯಿದೆನು ಪರಂಪಿತ ಪರಮಾತ್ಮನೆ ಬತ್ತದು ಸ್ಥಾಪನೆ ಮಲ್ಪೇರು. ನಿಕುಲು ಜೋಕುಲು ಬತ್ತದು ಮಮ್ಮ ಬಾಬಾ ಬಂದು ಪನ್ಪರ ಪನ್ನಗ ಮಮ್ಮ ಬಾಬಾ ಅಂತೂ ತಮ್ಮ ಸೇವೆನು ಮಲ್ತೊಂದುಲ್ಲೇರು. ಲೌಕಿಕದ ಅಪ್ಪ ಅಮ್ಮಲ ಸಹ ಜೋಕುಲ ಸೇವೆನು ಮಲ್ಪೇರು. ಅಪ್ಪ ಅಮ್ಮ ಗುರು ಅಕುಲು ಮಾತೆರ್ಲ ಲೌಕಿಕ ಬೇರು ಪಾರಲೌಕಿಕ ಲೌಕಿಕದಕ್ಲೆನಂತೂ ಮಾತೆರ್ಲ ತೆರಿಯೊಂದೇರು. ಅವಶ್ಯವಾದ ಅಪ್ಪ ಜನ್ಮ ಕೊರ್ಪೇರು. ಶಿಕ್ಷಕರು ಓದವೇರು ಪಂಡ ಅರ್ಥ ಶಿಕ್ಷಣನು ಕೊರ್ಪೇರು. 5 ಬಕ್ಕ ವಾನಪ್ರಸ್ಥ ಅವಸ್ಥೆಡು ಗುರುಕುಳೆನು ಮಲ್ಪೇರು. ಈ ಸಂಪ್ರದಾಯ ಏಪೊರ್ದು ಸುರುವಾಂಡು ಇತ್ತೆಡ್ದೆಯಿಂದು ಪ್ರಾರಂಭಾಂಡು. ಈ ಸಮಯಡೇ ಸದ್ಗುರು ಬರ್ಪೇರು. ಯಾನು ನಿಕಲ್ನ ಅಪ್ಪಲ ಆದುಲ್ಲೆ ಶಿಕ್ಷಕಲ ಆದುಲ್ಲೆ ಸದ್ಗುರುಲ ಆದುಲ್ಲೆ ಪಂಡು ಪನ್ಪೇರು. ಬಾಬಗಂತೂ ಜೋಕುಲಾದುಲ್ಲರು. ಶಿಕ್ಷಕನ ರೂಪುಡು ಬೇರೆದು ಶಿಕ್ಷಣನು ಪಡೆಯೊಂದುಲ್ಲರು. ಅಂತಿಮಡು ಸದ್ಗುರುವಾದು ನಿಕಲೆನು ಸತ್ಯ ಕಂಡಗು ಲೆತೊಂದು ಪೋಪೇರು. ಮೂಜಿ ಕಾರ್ಯನು ಪ್ರತ್ಯಕ್ಷವಾದು ಮಲ್ತೊಂದುಲ್ಲೇರು. ನಿಕುಲು ಜೋಕುಲು ಮಾತಾ ಪಿತಾ ಪಂಡು ಪನ್ಪರ ಪನ್ನಗ ಅಪ್ಪಲ ಐನು ಸ್ವೀಕಾರ ಮಲ್ಪೇರು. ಇಂದು ಅಂತೂ ಗೊತ್ತುಂಡು ಮಾತಾ ಜೋಕುಲು ಒಂಜೇ ಸಮಾನ ಸುಪುತ್ರಯರ ಸಾಧ್ಯಜ್ಜಿ. ಮುಲ್ಪಲ ಸಹ ಬೇಹದ್ದದ ಅಪ್ಪ ಪನ್ಪೇರು. ಮಾತಾ ಜೋಕುಲು ಸುಪುತ್ರ ಅತ್ತು. ಇಂದಿನ ನಿಕುಲು ಸಹ ತೆರಿಯೊಂದಾರು. ಇತ್ತೆ ಇಂದು ರಾವಣನ ರಾಜ್ಯವಾದುಂಡು. ಇಂದು ಒವ್ವೇ ಪಂಡಿತರು ವಿದ್ವಾಂಸರು ತೆರಿಪೊಂದಿಚ್ಚೇರು. ಏರಾಂಡಲ ಬನ್ನಗ ಸುರುಕು ಅಕ್ಲೆನು ಕೇನೊಡಪು. ನಿಕುಲು ಎಂಚಿನೇನು ಇಷ್ಟ ಮಲ್ತೊಂದುಲ್ಲಾರು. 5 ಬೊಕ್ಕ ಕೆಲವರು ಶಾಂತಿನ ಇಷ್ಟ ಮಲ್ಪೇರು. ಆಯ್ನೆರ್ದವರ ಗುರುಕುಲೆನು ನಾಡೊಂದುಲ್ಲೇರು. ಸತ್ಯಯುಗೊಟ್ಟು ಏರ್ಲ ಸಹ ಗುರು ಇತ್ಯಾದಿನ ನಾಡುಜ್ಜೇರು. ದೇಪಂಡ ಅಲ್ಪ ದುಃಖನೇ ಇಜ್ಜಿ. ಅಲ್ಪ ಒವ್ವೇ ಅಪ್ರಾಪ್ತಿ ವಸ್ತು ಇಜ್ಜಿ. ಮುಲ್ಪ ಒಂಜಿ ಹತ್ತು ಒಂಜಿ ವಸ್ತುನ ಇಚ್ಛೆನು ದೀವೊಂದು ಗುರುಕುಲ್ನ ಕೈತಲು ಪೋಪೇರು. ಕೆಲವರೇನು ಕೇಳಲೆ ಅಕಲ್ನ ಮನೋಕಾಮನೆಲು ಪೂರ್ಣಾಂಡು ಪಂಡು ತೆರಿನಗ ಸ್ವಯಂ ಸಹ ಗುರುಕುಲ್ನ ಪಿರಾವಡು ಪೋಪೇರು. ಸನ್ಯಾಸಿಲು ಪವಿತ್ರವಾದುಪ್ಪೇರು. ಅಕಳೆಗಾದು ಅಕಲ ಮಹಿಮೆಲ ಸಹ ವೃದ್ಧಿಯಾಪನು. ಮಸ್ತ್ ಶಿಷ್ಯರುಪ್ಪೇರು. ಏರು ಪವಿತ್ರ ಆದುಪ್ಪೇರು. ಅಕಲ ಮಹಿಮೆನ ಖಂಡಿತವಾದ ಬಾಬನೇ ಮಲ್ಪವೇರು ಪಂದು ವಿವೇಕ ಪನ್ಪನು. ನಿಕುಲು ಪವಿತ್ರ ಆವೊಂದುಲ್ಲಾರು. ನಿಕಲ ಮಹಿಮೆಲ ಸಹ ಏತೊಂಜಿ ಉಂಡು. ನಿಕಲ್ನ ಮಾತಿರ್ನಲ ಮೂಲಕ ಮನುಷ್ಯರ್ನ 21 ಜನ್ಮದ ಕಲ್ಯಾಣ ಒಂದುಂಡು. ಸರ್ವ ಮನೋಕಾಮನೆಲು 21 ಜನ್ಮಗು ಪೂರ್ಣ ಒಂದುಂಡು. ಪರಮಾತ್ಮ ಏಪ ಬರ್ಪೇರು ಪಂದು ನಿಕಲೆಗೆ ಜಗದಂಬ ಏರು ಅಕಲ್ನ ಮೂಲಕ ಅತಂಡ ಆರ್ನ ಮೂಲಕ ನಮ್ಮ ಮಾತೆರ್ನಲ ಮನೋಕಾಮನೆಲು ಪೂರ್ಣಾಪುಂಡು ಪಂದು ನಿಕಲೆ ಗೊತ್ತುಂಡು. ಅಂಡ ಪ್ರಪಂಚದಕ್ಲೆಗೆ ಏರೆಗ್ಲ ಸಹ ಗೊತ್ತಿಜ್ಜು. ಇತ್ತೆ ಮಾತೆರ್ಲ ಘೋರ ಅಂಧಕಾರಡುಲ್ಲೇರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಸುರುಕು ಕಡಿಮೆ ಅಂಧಕಾರ ಇತ್ತಂಡು. 5 ಬೊಕ್ಕ ಕಲಿಯುಗೊಟ್ಟು ಘೋರ ಅಂಧಕಾರ ಉಂಡು.
ಮಾಯದ ರಾಜ್ಯನು ಘೋರ ಅಂಧಕಾರ ಬಂದು ಪನ್ಪೇರು. ಭಾರತದ ಮಾತೆರ್ದಲ ಮಲ್ಲ ಶತ್ರು ಸಹ ಮಾಯಾರೂಪಿ ಪಂಚವಿಕಾರ ಬಂದು ಬಾಬಾ ಪನ್ಪೇರು. ನಿಕ್ಲೆಗ್ಲ ಗೊತ್ತುಂಡು, ಈ ಮಾಯ ರಾವಣನೆ ಸೀತೆನ ಅಪಹರಣ ಮಲ್ತಿನ ಪಂಡ ತಮ್ಮ ಜೈಲಿರ್ದು ಕೈದಿಯಾದ ಮಲ್ತೆ. ಇತ್ತೆ ಮಾತೆರ್ದಲ ಮಲ್ಲ ಶತ್ರುರ್ದು ಮುಕ್ತ ಮಲ್ಪರೆಗೆ ಬಾಬಾ ವೈದ್ಯರು. ಭಾರತ ಆತ ಸಂಪದ್ಭರಿತವಾದಿತ್ತನು. ಏಪಲ ಸಹ ಏರೆಗ್ಲ ಗೊತ್ತುಜಿ ಈತೊಂಜಿ ಕಂಗಾಲಾದು ಏರು ಮಲ್ತೇರು. ಈ ರಾವಣೆ ಮಲ್ಲ ಶತ್ರುವಾದುಲ್ಲೆ. ಬೆನ ಪ್ರವೇಶರ್ದು ಭಾರತದ ಸ್ಥಿತಿ ಈ ರೀತಿಯಾದುಂಡು. ನಿಕುಳ್ಳ ಕ್ರೋಧದ ಭೂತ ಉಂಡು ಬಂದು ಪನ್ಪೇರು. ಅಂಡ ಪಂಚವಿಕಾರಗೂ ಭೂತ ಬಂದು ಮನುಷ್ಯರು ತೆರಿಯೊಂದಿಜೇರು. ಈ ಭೂತ ಪಂಡ ರಾವಣನೆ ಮಾತೆರ್ದುಲ ಮಲ್ಲ ಶತ್ರುವಾದುಲ್ಲೆ. ಈ ರೀತಿಯತ್ತು ಮುಸಲ್ಮಾನರು ಕ್ರಿಶ್ಚಿಯನ್ನರು ಭಾರತನು ಕಂಗಾಲಾದು ಮಲ್ತಿಜೇರು. ಮಾತೆರ್ನಲ ಸುಖ ಸಂಪತ್ತನು ದಿವಾಲಿಯಾದ ರಾವಣೆ ಮಲ್ತೆ. ಈ ಪಾತರ ಏರೆಗ್ಲ ಗೊತ್ತಿಜ್ಜಿ. ಈ ಸನ್ಯಾಸ ಧರ್ಮ ಸಾರತ್ತ 500 ವರ್ಷ ಅಂಡು. ಅಕಲ್ನ ಸಂಖ್ಯೆಲ ಮಸ್ತ್ ವೃದ್ಧಿಯಾದುಂಡು. ವೃದ್ಧಿಯಾಂದು ಆ ಒಂದು ಇತ್ತೆ ಜಡಜಡೀಭೂತಾವಸ್ಥೆಗೆ ಮುಟ್ಟುದುಂಡು. ನಿಕುಲ ಮಾತೆರ್ನಲ ಇತ್ತೆ ಸತೋಪ್ರಧಾನ ಹೊಸ ವೃಕ್ಷವಾದುಂಡು. ಇತ್ತೆ ನಿಕುಲು ರಾವಣನ ಜೊತೆ ಯುದ್ಧನು ಮಲ್ತೊಂದುಲ್ಲಾರು. ಗೀತೆಡು ರಾವಣನ ಪುತರಿಜ್ಜಿ. ಅಕುಲು ಹಿಂಸಕ ಯುದ್ಧನು ತೊಜ್ಪವೇರು. ನಿಕುಲು ಈ ಪಂಚವಿಕಾರಿ ರೂಪಿ ರಾವಣರ್ದು ವಿಜಯನಗ ಜಗಜ್ಜೀತಾಪರ್ ಬಂದು ಬಾಬಾ ಪನ್ಪೇರು. ಬೇತೆ ಮಾತಾ ಧರ್ಮದಕಲು ವಾಪಸ್ಸಿಲ್ಲಾಗ ಪೋಡಾಪುಂಡು. ದಯಪಂಡ ಸತ್ಯಗೊಟ್ಟು ಒಂಜೇ ಧರ್ಮ ಒಂಜೇ ರಾಜ್ಯ ಉಪ್ಪುಂಡು. ಏರು ಕಲ್ಪದ ಸುರುಕು ಆಸ್ತಿನು ದೆತೊಂದೆರು ಸೂರ್ಯವಂಶಾದಿತ್ಯರು ಅಕುಲೇ ಸತೋ ಪ್ರಧಾನ ನಂಬರ್ 1 ರಾಜ್ಯನು ಮಲ್ಪೇರು. ಸತ್ಯಗೊಟ್ಟು ಒಂಜೇ ಧರ್ಮ ಉಪ್ಪುಂಡು. 5 ಬೊಕ್ಕ ಪುನರ್ಜನ್ಮನು ದೆತೊಂದು ಇತ್ತೆ ಮಸ್ತ್ ವೃದ್ಧಿಯಾಪುಂಡು. ಎಂಚ ಬೇತೆ ಧರ್ಮದಕುಲ್ಲ ಮಸ್ತ್ ಪ್ರಕಾರವಾದ ವೃದ್ಧಿಯಾದುಲ್ಲೇರು. ಅಂಚನೆ ಇಂದೆಟ್ಲ ಸಹ ಬ್ರಹ್ಮ ಸಮಾಜ, ಆರ್ಯ ಸಮಾಜ, ಸನ್ಯಾಸಿ ಇತ್ಯಾದಿ ಏತೊಂಜಿ ಉಲ್ಲೇರು. ಆಶ್ಚರ್ಯವಾಪುಣತ್ತೆ ಮಾತೆರ್ಲ ಭಾರತವಾಸಿಲೆ ಒಂಜಿ ಆದಿಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲೆರತ್ತೆ. ವೃಕ್ಷ ವೃದ್ಧಿಯಾವುನುಂಡು. ಭಾರತ ಖಂಡನೆ ಸತ್ಯ ಖಂಡವಾದುಂಡು. ಮುಲ್ಪ ಬಾಬಾ ಬತ್ತುದು ದೇವಿ ದೇವತಾ ಧರ್ಮಗೂ ವರ್ಗಾವಣೆ ಮಲ್ಪೇರು. ಇನ್ನು ನಿಕ್ಲೆಗೂ ಗೊತ್ತುಂಡು. ಸುರುಕು ಯೋಗದ ಬಟ್ಟಿಡಿತದು ಶೂದ್ರರೆದು ಬ್ರಾಹ್ಮಣರದು ಮಲ್ಪೇರು. ಸನ್ಯಾಸಿಲೆಗ್ಲ ವೈರಾಗ್ಯ ಬತ್ತದು ಕಾಡುಗು ಪಿದರ್ದು ಪೋಪೇರು. ಅಕಲ್ನ ಮಾರ್ಗನೆ ಬೇತೆಯಾದುಂಡು. ಇಲ್ಲು ಮಠನು ಬುರ್ದು ಪಿದರ್ದು ಪೋಪೇರು. ಅಕಲೆಗ್ ಒವ್ವೇ ತೊಂದರೆ ಇಜ್ಜಿ. ಭಲೆ ಮನಸ್ಸಿಡು ಸಂಕಲ್ಪ ಬರ್ಪುಂಡು. ಕಾಮ ವಿಕಾರರ್ದು ಬಿಡುಗಡೆಯಾವುಂಡು. ಬಾಕಿ ಕ್ರೋಧ ಬರ್ಪುಂಡು. ಐಟ್ಲ ಸಹ ನಂಬರ್ 1 ಉಪ್ಪೇರು. ಕೆಲವರು ಎಡ್ಡೆ, ಕೆಲವರು ಮಧ್ಯಮ, ಕೆಲವರು ಕನಿಷ್ಠ, ಕೆಲವರು ಸಂಪೂರ್ಣ ಕೊಳಕಾದುಪ್ಪೇರು. ಸತ್ಯಗುಟ್ಲ ಸಹ ಭಲೆ ಮಾತೆರ್ಲ ಸುಖಿಯಾದುಪ್ಪೇರು. ಅಂಡ ಪದವಿಯಂತೂ ನಂಬರ್ 1 ಇಪ್ಪುಣತ್ತೆ. ಸೂರ್ಯವಂಶಿ ರಾಜಾರಾಣಿ ಪ್ರಜೆ, ಚಂದ್ರವಂಶಿ ರಾಜಾರಾಣಿ ಪ್ರಜೆ, ಉತ್ತಮ ಮಧ್ಯಮ ಕನಿಷ್ಠ ಆದುಪ್ಪೇರು. ಇದು ಮಾತಾ ಧರ್ಮುಡ್ಲ ಆಪುಂಡು. ಬಾಬಾ ಮಾತಾ ರಹಸ್ಯನ್ ತೆರಿಪೇರು. ಈ ಮಾರ್ಗುಡು ಸನ್ಯಾಸ ಮಾರ್ಗೊರ್ದುಲ ಕಷ್ಟ ಉಂಡು. ಅಕಲೆಗ್ ವೈರಾಗ್ಯ ಬರ್ಪುಂಡು. ಸನ್ಯಾಸ ಪಡೆಪೇರು ಮುಗಿಂಡು. ಕೆಲವರು ಫೇಲ್ ಆದು ಬಿಡ್ಪೇರು. ಬಾಕಿ ಏರು ಪರಿಪಕ್ವ ಆದು ಬಿಡ್ಪೇರು. ಅಕಲೆಗ್ ಪಿರ ತಿರುಗುದು ಪೋಪುನಿ ಕಷ್ಟ ಆಪುಂಡು. ಮೂಲಂತೂ ಗೃಹಸ್ಥ ವ್ಯವಹಾರ ಹಿಡಿತದು ಪವಿತ್ರವಾದ ಉಪ್ಪೊಡಾಪುಂಡು. ಬಾಬಾ ತೆರಿಪೇರು ಏರು ರಡ್ ಜನ್ಲ ಜೊತೆಟಿತದು ಬೊಕ ಮದ್ಯುಡು ಜ್ಞಾನ ಯೋಗದ ಖಡ್ಗ ಉಪ್ಪುಂಡು. ಅಕುಲೇ ಶೂರ್ಯರು. ಒಂಜಿ ಕಥೆಲ ಉಂಡು. ಅಕುಲು ಪನ್ಪೇರು ಭಲೆ ಬಿಂದಿಗೆನು ತರೆತಮಿತ್ತು ಉಪ್ಪಡು ಅಂಡ ನಿನ್ನ ಅಂಗ ಎನ್ನ ಅಂಗಗೂ ಶೋಕೆರಬಲ್ಲಿ ಇಂದು ಪಂಡ ಅರ್ಥ ವಿಕಾರದ ಭಾವನೆ ಉಪ್ಪೆರಬಲ್ಲಿ. ಅಕುಲು ಶರೀರ ಪಂದು ತೆರಿ ಹೊಂದಿರು. ಪಾತೆರ ಮಾತೆಲ ವಿಕಾರದನೆ ಅದುಂಡು ಪಂಡ ಅರ್ಥ ಅಪವಿತ್ರ ಇರಬಲ್ಲಿ. ಕಾಮಾಗ್ನಿದು ಪೊತುದುಪ ಇರಬಲ್ಲಿ. ಗುರಿ ಮಲ್ಲ ಅದುಂಡು. ಪ್ರಾಪ್ತಿಲ ಮಸ್ತ್ ಮಲ್ಲ ಅದುಂಡು. ಸನ್ಯಾಸಿನಕುಲು ಪವಿತ್ರ ಅದು ಉಪ್ಪೇರು. ಐನರ್ದವರ ಅಕಲೆಗೆ ಏತುಂಜಿ ಪ್ರಾಪ್ತಿ ಉಂಡು.
ಮಲ್ಲ ಮಲ್ಲ ಮಹಾಮಂಡಲೇಶ್ವರರಾದು ಕುಳ್ದೇರು. ಮಹಳ್ಳುಳ್ಳೇರು ಮಸ್ತ್ ಜನಕುಲು ಪೋದು ಕಾಸುನು ಕೊರ್ಪೇರು. ಅಕಲ್ನ ಪಾದನು ದೆಕ್ಕದು ನೀರು ಬರ್ಪೇರು. ಅಂಡ ನಂಬರ್ 1 ಮಹಿಮೆ ಈಶ್ವರನಾದುಂಡು. ಆರೇ ಸ್ವರ್ಗದ ರಚಯಿತಾದುಲ್ಲೇರು. ಅಲ್ಪ ಮಾಯದ ಪುದರು ಸಹ ಒಪ್ಪುಜಿ. ಮಾಯಿ ಪಂಡ ಐನು ವಿಕಾರ ಪಣದು ಸನ್ಯಾಸಿಲು ಸಹ ತಿರಿದಿಜರು. ಕೇವಲ ಪವಿತ್ರವಾದುಲ್ಲೇರಷ್ಟೇ. ಡ್ರಾಮಡು ಅಕಲ್ ನಾವು ಇಂಚಿನೇ ಪಾತ್ರ ಒಪ್ಪುಂಡು. ಅಕಲ್ ನಾವು ಹಠಯೋಗ ಸನ್ಯಾಸವಾದುಂಡು, ನಿಖಲ್ ನಾವು ರಾಜಯೋಗ ಸನ್ಯಾಸವಾದುಂಡು. ಅಕುಲು ರಾಜಯೋಗನು ಕಲ್ಪರೆ ಸಾಧ್ಯ ಇಜ್ಜಿ. ಅಕುಲು ಶಂಕರಾಚಾರ್ಯರು ಮುಕುಲು ಶಿವಾಚಾರ್ಯರಾದುಲ್ಲೇರು. ನಮಕ್ ಭಗವಂತನೇ ಬತ್ತದು ಓದವನುಲ್ಲೇರು ಬಂದು ನಿಕುಲು ಸಹ ಪರಿಚಯ ಕೊರ್ಪಾರು. ಅಕುಲು ಅವಶ್ಯವಾದ ಸ್ವರ್ಗದ ಮಾಲೀಕ ಆದು ಮಲ್ಪೇರು, ನರಕಗೂ ಮಲ್ಪುಜೇರು. ಆರು ಸ್ವರ್ಗದ ರಚಯಿತ ಆದುಲ್ಲೇರು. ಐದವರ ಗ್ರಹಸ್ಥೊಡಿತದು ಪವಿತ್ರ ಆದುಪ್ಪೋಡು, ಇಂದೆಟ್ಟೆ ಪವಿತ್ರ ಆದುಪ್ಪೋಡು. ಕನ್ನೇನು ಮದುವೆ ಇಜ್ಜಂದೆಪ್ಪೆರೆ ಬುಡುಪುಜೇರು. ಸುರುಕು ವಿಕಾರಗಾದು ಮದುವೆ ಮಲ್ಪೇರು. ಇತ್ತೆ ವಿಕಾರಿ ಮದುವೆನು ರದ್ದು ಮಲ್ತದು ಜ್ಞಾನದ ಚಿತ್ತದ ಮಿತ್ತು ಕುಳ್ಳದು ಪವಿತ್ರ ಜೋಡಿಯಾದು ಮಲ್ಪೇರು. ಐತ ಮಿತ್ತು ನಿಖಲೇನು ಪರಿಶೀಲನೆ ಮಲ್ತೊನಡಾಪನು. ಮಾಯೆ ಒಲ್ಪಲ ಚಂಚಲ ಮಲ್ಪುಜಿತಾನೆ. ಮನಸ್ಸುಡು ಬಿರುಗಾಳಿ ಬರ್ಪುಜತ್ತೆ ಭಲೆ ಮನಸ್ಸುಡು ಸಂಕಲ್ಪ ಬರ್ಪುಂಡು. ಅಂಡ ಕರ್ಮೇಂದ್ರಿಯಡು ಏಪಳ ವಿಕರ್ಮನು ಮಲ್ಪೆರೆ ಬಲ್ಲಿ. ಸಹೋದರ ಸಹೋದರಿ ಬಂದು ತಿರಿವು ನೇರ್ದವರ ಜ್ಞಾನ ಚಿತ್ತದ ಮಿತ್ತುಪ್ಪು ನೇರ್ದವರ ಕಾಮಾಗ್ನಿ ಪೊತ್ತುಜಿ. ಒಂಜಿ ವೇಳೆ ಸು ಪೊತ್ತುಂಡ ಅಧೋಗತಿನ ಪಡೆಪೇರು. ಇಡೀ ಜಗತ್ತೇ ಸಹೋದರ ಸಹೋದರಿಯಾದುಂಡು. ಅಂಡ ಏಪ ಬಾಬ ಬರ್ಪೇರು ಅಪಗನ್ ಎಂಕುಲು ಆರ್ನ ಜೋಕುಲಾದುಪ್ಪು. ಇತ್ತೆ ನಿಕುಲು ಬ್ರಹ್ಮ ಮುಖ ವಂಶಾವಳಿ ಅದುಲ್ಲಾರು. ನಿಖಲ್ನ ಸ್ಮಾರಕಲ ಸಹ ಮುಲ್ಪನೆ ಉಂಡು. ಅಧರ್ ಕುಮಾರ್ನ ಮಂದಿರಲ ಸಹ ಉಂಡು ತಾನೆ. ಏರು ಕಾಮಚಿತ್ತೆಡ್ದು ಜತದು ಜ್ಞಾನ ಚಿತ್ತದ ಮಿತ್ತುಕುಳ್ಳಿರೋ ಅಕಲಿಗೆ ಅಧರ್ ಕುಮಾರ್ ಏ ಬಂದು ಪನ್ಪೇರು. ನಿಕುಲು ಸನ್ಯಾಸಿಲೆಗ್ಲ ಸಹ ತಿರಿಪಾವಲಿ. ಬಾಕಿ ಎರಾಂಡಲ ಗೂಂಡೋಳು ಗುಂಪು ಮಲ್ತೊಂದು ಬತ್ತೆರಡು ಅಕಲ್ನ ಜೊತೆ ತರೆ ಹಾಲು ಮಲ್ತೋನಚ್ಚಿ. ಬಲ್ಪಾಡಾಪಣ ತನ ಗಿಡ ಪಡಾಪನು ಕ್ಷಮೆ ಮಲ್ಪಲೆ. ಈ ಸಮಯಡು ಏರ್ಲ ಬೀಕೆ ಇಜ್ಜೇರು ಯೋಗ್ಯ ಜಿಜ್ಞಾಸು ಆದಿತ್ತೆರಡ ಅಕಲು ಒಂಟಿಯಾದೆ ಬತ್ತದು ಪ್ರೀತಿರ್ದು ತೆರಿಯುನೇರು. ಕೆಲವರು ತಮಾಸೆ ಮಲ್ಪೆರೆಗಲ ಸಹ ಬರ್ಪೇರು. ಐನೇರ್ದವರ ನಾಡಿ ತೂದು ಔಷಧಿನ ಕೊರ್ಲೆ ಪಾತ್ರೆರೆಗ್ ದಾನನು ಕೊರಡಾಪುಂಡು ಬಂದು ಬಾಬಾ ಪನ್ಪೇರು. ಇತ್ತೆದ ಜಗತ್ತು ಮಸ್ತ್ ಹಾಳಾದು ಪೋತುಂಡು. ಸನ್ಯಾಸಿಲು ಕಾವಿ ಬಟ್ಟೆನು ಪಾಡುನೇರು ಬೇತೆ ಪೋಪೇರು. ಎಂಚಾಂಡಲ ಒಂತೆ ತಿಕ್ಕುಂಡು ಕುಶಿರ್ದು ತಿನ್ನೊಂದು ಪರೊಂದು ಉಪ್ಪೇರು. ಇತ್ತೆ ಅಕಲ್ನ ಪ್ರಭಾವ ಉಂಡು ತಾನೆ. ನಿಕುಳ್ಳಲ ಸಹ ಏರು ಎಡ್ಡೆ ಸರ್ವಿಸ್ ಮಲ್ಪೇರು. ಅಪಗ ಅಕಲೆರ್ದು ಬೇತೆ ಅಕಲ್ನ ಮಹಿಮೇಲ ಆಪುಂಡು. ವಾ ಜೋಕುಲು ಎಡ್ಡೆ ಸರ್ವಿಸ್ ಮಲ್ಪೇರು ಅಪಗ ಮಾತೆರ್ಲ ಪನ್ಪೇರು. ಮೊಕ್ಕಲ್ನ ಅಪ್ಪ ಅಮ್ಮಲ ಸಹ ಅಂಚನೆ ಉಳ್ಳೇರು. ಅವಶ್ಯವಾದ ಪ್ರಯತ್ನನು ಮಲ್ಪೊಡು. ಸನ್ಯಾಸಿಲೆಗ್ ಇಲ್ಲುಡು ಕುಳಿದು ವೈರಾಗ್ಯ ಬತ್ತನ್ನ ಹರಿದ್ವಾರಗು ಪಿದರ್ದು ಪೋಪೇರು. ಅಲ್ಪ ಏರನಾಂಡಲ ಗುರುಕುಲಾದ ಮಲ್ತೊನರು. ಮುಲ್ಪದ ಸಂಪ್ರದಾಯನೇ ಬೇತೆಯದುಂಡು. ಇಂದಿತ ವರ್ಣನೆ ಒಲ್ಪಲ ಇಜ್ಜಿ. ಗೀತೆನೆ ಸುಳ್ಳು ಮಲ್ತದೇರು. ಈ ಸುರುತ ಪಾತ್ರ ಓಪನಾಂಡ ಮಾತಾ ಬೀಕೆಲು ಮಸ್ತು ಪ್ರಸಿದ್ಧಿಯಾದುಪ್ಪೇರು. ಮಾತೆರ್ಲ ನಿಕ್ಲೆಗ್ ಬಲಿಹಾರಿ ಆಪೇರು. ಪ್ರಭಾವ ಬೂರಡೆ ಆಪಣತ್ತೆ ಇದ್ದೆ ನಿಖಲ್ನ ಮಸ್ತ್ ಪೋಡ್ಯವೇರು ಪಣ ನಿಖಲೇನು ಮಸ್ತ್ ಪೋಡ್ಯವೇರು. ಸುರುಕು ಇಲ್ಲುದಕುಲೇ ಸತ್ರು ಆದುಪ್ಪೇರು. ಬಾಬಾಗಲ ಸಹ ಇಲ್ಲುದಕುಳು ಅಂಚನೆ ಮಿತ್ರ ಸಂಬಂಧಿಗಳು ಸತ್ರು ಆದುಪ್ಪೇರು. ಕೃಷ್ಣಗಳ ಪನ್ಪೇರು ತಾನೆ ಬಲಿಪವೆ ಬಂದ ಅತನ ಗಿಡತೊಂದುರ್ಲೇ ಬಂದು ಏತು ಕಳಂಕುನು ಹೊರಿಸವೇರು. ಇಂದು ಸಹ ಡ್ರಾಮುಡು ನಿಶ್ಚಿತವಾದುಂಡು. ಡ್ರಾಮ ಅನುಸಾರ ತಾನಾದೇ ಪ್ರಭಾವ ಹೊರುಂಡು. ಐದು ಬಕ್ಕ ಭಕ್ತರ್ನ ಬೇಡು ಬತ್ತದು ಸೇರುಂಡು. ಅಂಡ ಆತೊಂಜಿ ಗುಂಪು ಉಪ್ಪುನಗ ಸರ್ವಿಸ್ ಅರೆ ಸಾಧ್ಯ ಇಜ್ಜಿ. ಸನ್ಯಾಸಿನ ಕೈತಲು ಜನ ಸೇರುಂಡ ಅಕಲೆಗ್ ಖುಷಿ ಆಪುಂಡು. ಮುಲ್ಪ ನಿಖಲೆಗ್ ಗೊತ್ತುಂಡು ಕೋಟಿಡು ಕೆಲವರು ಮಾತ್ರ ಬರ್ಪೇರು. ಸನ್ಯಾಸಿಲು ಈ ರೀತಿ ಯೋಚನೆ ಮಲ್ಪೇರು. ಏರಾಂಡಲ ಬತ್ತೆರಡು ಅಕುಲು ಕಾಸು ಕೊರ್ಪೇರು ಬಂದು ನಿಖಿಲ ವಿಚಾರ ನಡಪುಂಡು. ಮುಕ್ಲೆರ್ದು ಏರಾಂಡಲ ಬತ್ತೆರಡ ಅಕಲ್ನ ಜೋಕುಲಾದು ಆಸ್ತಿನ ಪಡೆಪೇರು. ಏತೊಂಜಿ ವ್ಯತ್ಯಾಸ ಉಂಡು. ನಿಖಲು ಭಾಷಣ ಮಲ್ಪನಗ ಏರು ತಮ್ಮ ಜೋಕುಲು ಬೇತೆ ಧರ್ಮುಡು ಸೇರ್ದು ಪೋದುಪ್ಪೇರು. ಕೆಲವರು ಆರ್ಯ ಸಮಾಜರ್ದು ಕೆಲವರು ನನೊಂಜಿ ಕಡೆರ್ದು ಬರ್ಪೇರು. ಐದವರ ಅಕಲ್ನ
ಅಪಗ ಬೇತೆಗಳು ಕೇಳುವಿರು ಮೊಕಲು ನಮ್ಮ ಧರ್ಮದಕಲು ಬ್ರಹ್ಮಕುಮಾರ ಕುಮಾರಿನ ಕೈತಲು ಬಲ್ತು ಪೈರು ಬಂದು ಅಪಗ ತೆರಿವಿರು ನಮ್ಮ ಗೌರವ ಹಾಳಾಂಡು ಬಂದು ಇಂದೆಟ್ಟು ತೆರಿಪೇರೆ ಮಸ್ತ್ ಯುಕ್ತಿ ಬೋಡು ಸುರುಕು ಬಾಬನ ಪರಿಚಯ ಕೊರಡು ಭಲೆ ಕೆಲವರು ಬರಿದ್ಲ ಸಹ ಕೊರ್ಪೇರು ಅವಶ್ಯವಾದ ಶಿವಬಾಬಾ ಓದವೇರು ಅಂಡ ಐಟು ಖುಷಿಯಾದು ಉಪ್ಪೆರೆ ಬಲ್ಲಿ ನಿಶ್ಚಯಲ ಒಂತೆಲ ಕುಲ್ದುಜಿ ಭಲೆ ಕೆಲವು ಜೋಕುಲು ಪತ್ರೋಡು ಬರೆಪೇರು ಅಂಡ ಬಾಬಾ ಬರೆಪೇರು ನಿಕ್ಲಿಗ್ ಒಂತೆಲ ನಿಶ್ಚಯ ಇಜ್ಜಿ ನಿಶ್ಚಯ ಉಂಡು ಅತಿ ಪ್ರಿಯ ಬಾಬರ್ದು ಆಸ್ತಿ ತಿಕ್ಕೊಂಡು ಐದವರ ಒಂಜಿ ಸೆಕೆಂಡ್ಲ ಸಹ ಜೋಕುಲು ಉಂತುಜೀರು ಬಡವಿರು ತಕ್ಷಣ ಬಾಬನ ಕೈತಲು ಬಲ್ತು ಬರ್ಪೇರು ಪಂಡು ವಿವೇಕ ಪನ್ಪುನು ಶ್ರೀಮಂತರು ಬರ್ಪುನಿ ಮಸ್ತ್ ಕಡಿಮೆ ಸಾಧಾರಣರು ಕೆಲವರು ಬರ್ಪೇರು ಏರೇ ಬರಡು ಇಂದು ರಾಜಯೋಗದ ಪಾಠಶಾಲೆ ಬಂದು ಅಕ್ಲಿಗೆ ಬಲ್ಲೆ ಇಂದು ರಾಜಯೋಗವಾದುಂಡು ಇಂದಿರ್ದು ರಾಜರಿಗಲ ರಾಜರಾವುಡು ನಮ್ಮ ಗುರಿಯ ಮನುಷ್ಯರದು ದೇವತೆ ಅಪುನಿ ಎಡ್ಡ ವಿಷಯ ಬಾಪ್ತಾದರ್ನ ಸಿಹಿ ಕಹಿ ಅತನ ಸಿಹಿ ಆಯ್ನ ಕಳೆದು ತಿಕ್ಕಿನ ಜೋಕುಲ್ನ ಪ್ರತಿ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಸವಿ ನೆನಪು ಏರು ಪುರುಷಾರ್ಥನು ಮಲ್ತದು ತಮ್ಮ ಸಮಾನ ಮಲ್ತನವರು ಅಕುಲೆ ಹೃದಯನು ಏರ್ರೆ ಸಾಧ್ಯ ಬಾಕಿ ಬಾಬಾ ಮಾತೆರಲ್ಲ ಪ್ರೀತಿ ಮಲ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕುಳಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಳಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕರ್ಮೇಂದ್ರಿಯೊಡ್ದು ಒವ್ವೆ ವಿಕರ್ಮನು ಮಲ್ಪೆರೆ ಬಲ್ಲೆ ಜ್ಞಾನ ಅಂಚನೆ ಯೋಗ ಬಳರ್ದು ಮನಸ್ಸದ ಬಿರುಗಾಳಿದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ತುನಡಾಪನು. ರಡ್ಡು ಅಪ್ಪೆಮ್ಮನ ಪುದರು ಪ್ರಸಿದ್ಧಿ ಮಲ್ಪುನಂಚಿನ ಸೇವೆನು ಮಲ್ಪಡಾಪನು. ಮಾತೆರ್ನಲ ಆಶೀರ್ವಾದ ತಿಕ್ಕಡು. ವರದಾನ ತಮ್ಮ ಅನಾದಿ ಸ್ವರೂಪಡು ಸ್ಥಿತ ಆದ ಸರ್ವ ಸಮಸ್ಯೆನು ಬುಡ್ಪವನಂಚಿನ ಏಕಾಂತವಾಸಿ ಭವ. ಆತ್ಮದ ಸ್ವಧರ್ಮ ಸುಕರ್ಮ ಸ್ವಸ್ವರೂಪ ಬೊಕ ಸ್ವದೇಶ ಶಾಂತಿಯಾದುಂಡು. ಸಂಗಮಯುಗತ ವಿಶೇಷ ಶಕ್ತಿ ಸೈಲೆನ್ಸ್ನ ಶಕ್ತಿಯಾದುಂಡು. ನಿಖಿಲ್ನ ಅನಾದಿ ಲಕ್ಷಣವಾದುಂಡು ಶಾಂತ ಸ್ವರೂಪಾಪುನಿ ಬೊಕ ಮಾತೆರೆಗ್ಲ ಶಾಂತಿ ಕೊರ್ಪುನಿ. ಇಂದು ಸೈಲೆನ್ಸ್ದ ಶಕ್ತಿಡ್ ವಿಶ್ವದ ಸರ್ವ ಸಮಸ್ಯೆಲೆಗೆ ಸಮಾಧಾನ ಸಮಾವೇಶವಾದುಂಡು. ಶಾಂತ ಸ್ವರೂಪ ಆತ್ಮ ಏಕಾಂತವಾಸಿಯಾದ ಪುನಃ ಕಾರಣ ಸದಾ ಏಕಾಗ್ರವಾದುಪ್ಪುನಿ ಬೊಕ್ಕ ಏಕಾಗ್ರತೆರ್ದು ಪರಿಶೀಲ ಮಲ್ಪುನ ಅಂಚಿನ ನಿರ್ಣಯ ಮಲ್ಪುನಂಚಿನ ಶಕ್ತಿ ಪ್ರಾಪ್ತಿಯಾದುಪ್ಪುನು. ಓವು ವ್ಯವಹಾರ ಅಂಚನೆ ಪಾರಮಾರ್ಥ ರಡ್ಡೆತ್ತ ಸರ್ವ ಸಮಸ್ಯೆಲೆಗೆ ಸಹಜವಾಯಿನ ಸಮಾಧಾನವಾದುಂಡು. ಸ್ಲೋಗನ್ ತಮ್ಮ ದೃಷ್ಟಿ ವೃತ್ತಿ ಸ್ಮೃತಿತ ಶಕ್ತಿರ್ದು ಶಾಂತಿದ ಅನುಭವ ಮಲ್ಪುನನೆ ಮಹಾದಾನಿ ಆಪನಾದುಂಡು. ಅಚ್ಚ ಓಂ ಶಾಂತಿ.